will. Laugh out loud, pale teli pale scream and shout. Tali pale, Wait, no, Priyasi only. tali pale. What a comedy. ನಮ್ಮ ಟಿವಿಂದ ಒಂದು ಪ್ರಪಂಚನ ಮಾತಾ ಅಣ್ಣನಕ್ಲಿಗೆ ಅಕ್ಕನಕ್ಲಿಗೆ ಅಮ್ಮನಕ್ಲಿಗೆ ಆಂಟಿನಕ್ಲಿಗೆ ಅಂಕಲ್ನಕ್ಲಿಗೆ ಅಜ್ಜನಕ್ಲಿಗೆ ಅಜ್ಜನಕ್ಲಿಗೆ ದೊಡ್ಡಪ್ಪನಕ್ಲಿಗೆ ಚಿಕ್ಕಪ್ಪನಕ್ಲಿಗೆ ಇಲ್ಲದಕ್ಲಿಗೆ ಬರಿದಿಲ್ಲದಕ್ಲಿಗೆ ಮಾಮನಕ್ಲಿಗೆ ಮರ್ಮನಕ್ಲಿಗೆ ಮಾಮಿನಕ್ಲಿಗೆ ಮರ್ಮನಕ್ಲಿಗೆ ಒಟ್ಟುಡು ತುಳುನು ಮೋಕೆ ಮಲ್ ಪ್ರಪಂಚನ ಮಾತೆರೆಗ್ಲ ಆತ್ಮೀಯವಾನಿಂಚಿನ ಸ್ವಾಗತ ಬೇಕೊಂದು ನನಗೆ ಮೋಕೆದ ನಂಬರ್ 1 ರಿಯಾಲಿಟಿ ಶೋ ಆಫ್ ತುಳುನ ಅಬೇ ತೌಲಾತ್ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸ್ಎಲ್ ಮೂ ಖಂಡಿತವಾದ್ಲ ತೆಲಿಕೆಯನ್ನು ಪಟ್ಟುನು ಬಂದ್ಬಿಡ ನಾವು ಸ್ವಾರ್ಥ ಇಜ್ಜಂದಿನ ಅಂಚಿನ ಒಂಜಿ ಬೇಲೆ ಆ ಒಂಜಿ ಬೇಲೆ ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗನಡು ನಡತೊಂದುಂಡು ಅಂಗನಡು ನಡದೆಲ್ಲ 7 ಕಡಲು ದಾಟದು ಒತ್ತ ತುಳುವೆರುಲ್ಲೇರು ಓಲು ಮಾತ ತುಳುವೆರು ಅತ್ತನೆಲ್ಲ ತುಳುನು ಮೋಕೆ ಮಲ್ಪುನಗ್ಲುಲ್ಲೇರು ಆಗ್ಲಿಗೆ ಮಾತ ತೆಲಿಕೆಯನ್ನು ಪಟ್ಟು ನಂಚಿನ ತೆಲಿಕೆದ ತಮ್ಮನ ನಡಪು ನಂಚಿನ ಒಂದು ವೇದಿಕೆಯನ್ನು ಖಂಡಿತವಾದ್ಲ ಪನುಲಿ ಈ ವೇದಿಕೆ ಆವೋಡು ನಾಡ ಕಾರಣೀಭೂತರು ನಮ್ಮ ಮೋಕೆದ ತುಳುನಾಡದ ಸೂಪರ್ ಸ್ಟಾರ್ ಬಂದ್ಪುನಾರ ಏರ ನಿತಿನ್ ನಾಡ ಬೇದಿ ಏರ್ಲಾತ್ ವಿಜಯನಾಥ ವಿಠಲ್ ಶೆಟ್ರು ಜೋರಾನದ ಕೊಡ್ಲೆ ಅರಣಿ ಒಂಜಿ ಕೂಟಗ್ ಎದುಕೊನುಗ ಅಂಜನೆ ನಮ್ಮ ಟಿವಿದ ಗುರುಕೇರ ಆಯ್ನಂಚಿನ ನಮ್ಮ ಮೋಕೆದ ಡಾಕ್ಟರ್ ಶಿವಶರಣ್ ಶೆಟ್ರು ನಮ್ಮ ಒಟ್ಟುಗುಲ್ಲರು ಜೋರಾನ ದಾಟಿ ಬೊಟ್ಲೆ ಅರೆಲ್ಲ ಈ ಒಂಜಿ ಕೂಟಗು ಎದುಕೊನುಗ ಅಂಜನೆ ಮೂಲ ಈತ ಪೊರ್ಲ ಗಂಟದ ಆನುಲ್ ಮಾತ ಉಪ್ಪುನಾಗ ಒಂಜಿ ಪೊರ್ಲ ಗಂಟದ ಪೊಂಡು ಖಂಡಿತವಾದ ಬೋರ್ಡು ಒಂಜಿ ಸ್ಟಾರ್ ಅಟ್ರಾಕ್ಷನ್ ಅಂತ ಪನೋಲಿ ಭೋಜ್ಪುರಿ ಭಾಷೆದ 55 ಚಿತ್ರನ ಮಲ್ತದ ತುಳು ಭಾಷೆಡ್ಲ ಒಂಜಿ ಚಿತ್ರನ ಮಲ್ತಿನ ಅಂಚಿನ ಪಾಕಿ ಹೆಗಡೆ ಒಲ್ಲೆರು ಜೋರಾನ ತಾಟಿನ ಕೊರ್ಲೆ ಪಿನ್ನೆರನ್ನು ಎದುಕೊನುಗ ಅಂಚನೆ ಬಾಲಿವುಡ್ ಮಲ್ಲ ಪುದರ್ ಮಲ್ತದ ಅಪ್ಪೆ ಭಾಷೆ ನಮ್ಮ ಭಾಷೆ ತುಳು ಭಾಷೆಗೆ ದಾದಾಲ್ನ ಮಲ್ಪಡು ಬಂದ್ಪುನಂಚಿನ ಮಮ್ಮಲ್ನ ಮನಸ್ಸಿನ ದೀನಂಚಿನ ಸೂಪರ್ ಮರ್ಮಾಯ ಚಿತ್ರದ ನಿರ್ದೇಶಕರ ನಂಚಿನ ರಾಮ್ ಶೆಟ್ರನ ಮೊಟ್ಟುಗುಲೇರು ಜೋರಾನ ತಾಟಿಕೊರ್ಲೆ ಅರೆನ್ನು ಎದುಕೊನುಗ ಅಂಚನೆ ಸುರುಕಾದ ರಾಮ್ ಶೆಟ್ರ ಒಂದು 2 ಪಾತ್ರ ಸೂಪರ್ ಮರ್ಮಾಯ ಪಿಕ್ಚರ್ದ ಬಗ್ಗೆ ಒಂದು 2 ಪಾತ್ರ ಹೊಡಿರ ಎಂಚ ಸುರುವಾಂಡ್ ಈ ಕನ ಸೂಪರ್ ಮರ್ಮೆ ಪಂಡ ಒಂಜಿ ಕಾಮಿಡಿ ಪಿಕ್ಚರ್ ಮಲ್ಪಡೋದು ಎಂಜಂಗೆ ಆಸೆ ಇತ್ತಂದ್ರೆ ಯಾನು ದುಮ್ಮದ ಪಿಕ್ಚರ್ ಮಲ್ತದೆ ಒಂಜಿ ದೇವಿ ಭಕ್ತಿ ದೇವರನ ಭಕ್ತರ್ನ ಒಂಜಿ ಪಿಕ್ಚರ್ ಪಂಡದು ಒಂಜಿ ಎಡ್ಡೆ ಸ್ಟೋರಿ ಕೊರಡು ಪಂಡದು ಪಂಡ ಯಾನು ಬತ್ಕೆರೆ ಬುಡ್ಲೆ ದಾರಸೀರ 82 8 ಮಲ್ತದೆ ಇತ್ತೆ ಅವ್ರು ಎಡ್ಲ 100 ಡೇಸ್ ಪಿಕ್ಚರ್ ಆದಿತ್ತು ಐದು ಬೊಕ್ಕ ಹೆಂಗೆ 31 ವರ್ಷ ಹೆಂಗೆ ಇಂಚಿ ಬರೀ ರಾಜ ಪಂಡ ಯಾನು ಭಯಂಕರ ಬ್ಯುಸಿ ಇತ್ತೆ ಹಿಂದಿ ಫೀಲ್ಡ್ ತೋ ಒಂಚೂರು ಇತ್ತೆ ಇಂಚೊಂಚೋಗ ಫ್ರೀ ಆನಾಗ ಚಲೋ ಒಂದು ತುಳು ಪಿಕ್ಚರ್ ಮಲ್ಪಗೆ ಬಂದಿದೆ ನಾನು ಬಂಗಾರದ ಕುರಾಲು ಮಲ್ತೇನೆ ಪಾಕಿ ಕಡೆ ರಿಕ್ವೆಸ್ಟ್ ಮಲ್ತದ ನಮ್ಮ ತುಳುಕು ಬರೋಡು ಬಂಡದ ಅಂದ ಪಾಕಿ ಪಂಡಿಸದಿಗೆ ತುಳು ಆತ ನಮ್ಮ ಭಾಷೆ ಆತ ಓ ಯಾನ್ ಬರ್ಪೆ ಬಂಡದ ಮಲ್ತಿನ ಒಂಜಿ ಐನ್ ಏತ್ ಪುಗಾರು ಅದು ಕಮ್ಮಿ ಪಾಕಿ ಕಡೆನು ತೋ ಅಂಚಾದ ಎಂಕಲು ಬಂಗಾರದ ಕೊರಡು ಬಾರಿ ಪೊರ್ಲುಡು ಬಾರಿ ಪ್ರೀತಿ ಎಡ್ಡೆ ಪಿಕ್ಚರ್ ಒಂಜಿ ತುಳುಕು ಒಂಜಿ ಎಡ್ಡೆ ಕೊರಡು ಬಣ್ಣದ ಒಂಜಿ ಎಂಕಲು ಮಲ್ತ ಅಪ್ಪಗ ಎಂಕ್ ಆಡಿಯನ್ಸ್ ಮುಲ್ತ ಅಪ್ಪಗ ಹೆಂಗೆ ಗೊತ್ತಾ ನಮ್ಮ ಇತ್ತದ 30 ವರ್ಷದ ದುಂಬುಲ ಆಡಿಯನ್ಸ್ ಎಲ್ಲ ಇತ್ತದ ಆಡಿಯನ್ಸ್ಗಳು ಏತ್ ಡಿಫ್ರೆಂಟ್ ಆಂಡ್ ಬಣ್ಣದು ಆ ಟೈಮಲ್ಲಿ ಟಿವಿದ ಟೈಮ್ ಇಜ್ಜಾಂಡು ಇತ್ತೆ ಟಿವಿದ ಟೈಮ್ ಬರ್ತದೆ ಇತ್ತೆ ಜನಕ್ಲಿಗೆ ಬೋರ್ಡು 2 ಗಂಟೆ 2:30 ಗಂಟೆ ಪಂಡ ಜನಕ್ಲಿಗೆ ಓಲು ಉಳ್ಳೆಂದು ಗೊತ್ತಾರ ಬಲ್ಲಿ ತೆಲಿಪುನೇ ಬೋಡು ತೆಲ್ತೊಂದು ಉಪ್ಪೋಡು ಪಂಡ ಪೂರ ಈ ಟೆನ್ಷನ್ ಅವು ಟೆನ್ಷನ್ ಪಂಡದು ಉಪ್ಪುಂಡು ಒಂಜಿ 2:30 ಗಂಟೆ ಥಿಯೇಟರ್ ಬತ್ತು ಕುಲ್ಲುದು ತೋ ತೆಲಿಪೋಡು ಅಕ್ಲಿಗೆ ಪಂಡ ಅಕ್ಲಿಗೆ ಮರತ್ತು ಪೋಡು ಅಂಚೆ ಪಂಡ ನಾನು ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ 2 ವರ್ಷ ಅಂದಕ್ಕೆ ನಾನು ಎಡ್ಡೆ ಪಂಡ ಎಡ್ಡೆ ಸ್ಕ್ರಿಪ್ಟ್ ತಂದು ಸೂಪರ್ ಮರ್ಮೈ ಆ ಲೆಕ್ಕೋಡಿ ನಾನು ಎಡ್ಡೆ ಸುರುಡ್ದು ಪತ್ತಿನ ಲಾಸ್ಟ್ ಮುಟ್ಟ ತೆಲಿಪುನ ಒಂಜಿ ಪಿಕ್ಚರ್ ಇತ್ತ ಮಲ್ತೊಂದು ಎಡ್ಡೆ ನಡತೊಂದುಂಡು ಪೂರ ಥಿಯೇಟರ್ ಎಲ್ಲ ಅವೇ ಅಂಚ ನಾನು ಈ ಪಿಕ್ಚರ್ ತುರು ಸ್ಟಾರ್ಟ್ ಮಾಡ್ತಿದ್ದೀನಿ ವಾ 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 ಬೊಕ್ಕಂದೇಕ್ ಎಂಕ್ ನಮಗೆ ಅಡ್ಯಾರ್ ಮಾಧವ್ ನಾಯಕ್ ಈ ಪಿಕ್ಚರ್ದ ನಿರ್ಮಾಪಕ ಸೊ ಮಾಧವ್ ನಾಯಕನೊಟ್ಟಿಗೆ ಟೀಮ್ ಉಂಡು ಪೂರ ಪುರುಷೋತ್ತಮ್ ಭಂಡಾರಿ ಜಗದೀಶ್ ಶೆಟ್ಟಿ ಬೊಕ್ಕ ನಮ್ಮ ದೀಪಕ್ ಕುದ್ರೋಳಿ ಮಕ್ಕಳು ಪೂರ ಕೂಡ್ದು ಎಂಜಿ ಎಂಕಲು ಮಲ್ತದೆ ಈ ಪಿಕ್ಚರ್ನ ಮಲ್ತದೆ ಥ್ಯಾಂಕ್ ಯು ಓಕೆ ಎಂಕ್ಲ ಸೊಲ್ಮೆ ಸಂದಾವ ಅಂಚಿನ ಪೊರ್ಲ ಗಂಟದ ಒಂಜಿ ಸಿನಿಮಾನ ತುಳು ಇಂಡಸ್ಟ್ರಿ ಕೂರ್ನೆಕ್ ಜೋರಾನ ತಾಟಿ ಬುಟ್ಟು ಮಾತಾಡಲ ಖಂಡಿತವಾದ್ಲ ಯಾನು ಜಾಸ್ತಿ ಪಾತಿರಿ ನಾಡ ಇಲ್ಲಡ ತೂಪು ನಂಚಿನ ಪ್ರೇಕ್ಷಕರಿಗೆ ಬೇಜಾರಲ್ಲ ಬೆಚ್ಚಲ್ಲ ಆಪುಂಡು ಯಾಕೆ ಪಂಡ ಏಪ ತೆಲಿಪಾವನಕ್ಲು ಬರ್ಪೇರು ಖಂಡಿತವಾದ್ಲ ಕಾತ ಗುಲ್ದೇರ್ ನಿಕ್ಲಿನ ತೆಲ್ಪಾರ ಅವು ಏನೆಂದು ಪಂಡ ನಾಡ ಒಂಜಿ ಸಾದಾ ನಾಟಕ ಕಲಾವಿದೆ ಈ ವೇದಿಕೆಗೆ ಬತ್ತಿ ಬೊಕ್ಕ ಇತ್ತೆ ಸಿನಿಮಾ ರಂಗಕ್ಕೆ ಅರ್ನ ಪಾದಾರ್ಪಣೆಯನ್ನು ಮಲ್ತದು ಪ್ರತಿ ಸಿನಿಮಾಡ್ಲ ಎಲ್ಲಿಯ ಪಾತ್ರ ಅಲ್ಲ ಜನಕುಲ್ನ ಉಡಲಿಗೆ ನಾಟು ನಂಚಿನ ಪಾತ್ರನ್ನು ಮಲ್ತದು ತೆಲ್ಪಾಯಿ ನಂಚಿನ ನಮ್ಮ ಮಾತಿರಲ್ಲ ಮೋಕೆದ ಮಂಜುರೈ ಮೂಳೂರು ಅರ್ನ ತಣ್ಣಲ್ಲೇ ತೊಂಬರೊಂದು ಸಮರ ಸಾರಥಿ
పరమాత్మ దేవా నడత బతు సాకని బెగత్తి చండియాకపోతే మారి దేవా ఓ దేవో కంటేనా ఓ మారి लेट ऑन मारे बल्ला मारे डॉन का इंतजार तो 11 मुल्कों की पुलिस कर रही है, लेकिन एक बात समझ लो, डॉन को पकड़ना मुश्किल नहीं, नामुमकिन है। ಪೊಯ್ಯ ಬೈದಿನ ಬಣ್ಣಗ ಮಲ್ಲ ವಿಲನ್ ಬತ್ಲಕ ಬತ್ತೆ ಪಯ್ಯ ಬೈದಿನ ना मारी वो इंजत रेडी इतने इंजन माल दो बास कटने मैं कौन है आपका मालूम है? तू अप्पा है खाली आपका नहीं है बका मैं खट्टप्पा है ಒಂದು ಕಟ್ಟಪ್ಪನ बका ಒಂದು ಕಲ್ತಪ್ಪ ಮಾರೆ ಇವನಿ ಬಾಹುಬಲಿ ಪಿಕ್ಚರ್ ತು ಆಯ್ಜಿ ಮಾರೆ ಮಾರಿ ನಾವು ಇನಿ ಬೇಲೆ ಎಂಜಿನ ಗೊತ್ತುಂಡ ಎಂಜಿನ ಬಾಹುಬಲಿ ಪಿಕ್ಚರ್ ಶಿವಲಿಂಗ ತುಂಬಲೆ ಕತ್ತು बका ಇನಿ ನಂಕ ಸಸ್ಪೆನ್ಸ್ ಲೀಕ್ ಮಲ್ಪೊಡ್ಚಿ ಮಾರಯ ಐಸ್ಕ್ಯಾಂಡಿ ರಡ್ ಪಿಕ್ಚರ್ ಬರ್ಪುನ ಅಂದಾಜಿಡುಂಡು ಹೀರೋ ಮಲ್ಪುನ ಅಂದಾಜಿಡುಲ್ಲೇರಿ ಸಸ್ಪೆನ್ಸ್ ಲೀಕ್ ಮಲ್ಪೊಡ್ಚಿ ಪಾಶುಡುಲ್ಲ ನಮ್ಮ ಡೀಲ್ ದಾದ ಅಂತ ಫನೊಡ್ಚಿ ಇತೆ ನಮಕ ಅವಳು ನೆರ್ಪೆರತ ಲೇಟ್ ಅನ್ನ ಬೇಗ ಪೋಯ್ ಓಡೆ ನಿನ್ನ ಅಮ್ಮಡ ಆಮೇಕ ಪೋಪುನಿ ಮಾರೆ ಓಡೆ ಅಮ್ಮಡ ಆಮೆ ನಮಕ್ ಈ ಮೇಕತ ಬೇಲೆ ವಾ ಚಿಚ ನಮೆ ದಾದಾ ಇಂಚಿ ಬರೋ ದಾದನೊಂಜಿ ಬರೋನುಂಡು ಮಾರಯ ಸರಿ ತೂಲೆಗೆ ಕಬೆತ್ತಿ ಪೆತ್ತಾತ ಕಮ್ಮನಿನ್ನ ಒಂಜಿ ಪೀಸ್ ಬರೋನುಂಡು ಮಾರಯ ಪೀಸ್ ಕಬಾಬುದ ಕಬಾಬುದತ್ತು ಎಲ್ಲೆ ಪೀಸ್ ಪೋರ್ಕುದ ಕರ್ಮನಿನ್ನ ಪೋರ್ಕುಲತ್ತು ಕಬಾಬುಲತ್ತು ದಾದನೊಂಜಿ ಬಾರಿ ಪೊರ್ಲದ ಪೀಸ್ ಬರೋನುಂಡು ದಾದ ನಾತ ನಮ್ಮ ಪೀಸ್ ಲೈನ್ ಹಾಕೊಂದುಲ್ಲೆ ರಾಮೇಟ್ ಆಮೇಟ್ ದಾದ ನಾವೊಂದು ಆ ಬತ್ತು ಒಂಜನಿಗೆ ಒಂಜಂಗೆ ಇದು ನನ್ನ ನಿನ್ನ ಪ್ರೇಮ ಗೀತೆ ಚಿನ್ನ, ಇದು ಎಷ್ಟು ಸಾರಿ ಹಾಡಿದರು ಚೆನ್ನ. ಇದು ನಿಲ್ಲಲಾರದೆಂದು ಅಣ್ಣ ತಂಗಿಯರ ಈ ಬಂಧ, ಜನುಮ ಜನುಮಗಳ ಅನುಬಂಧ. ಅಣ್ಣ ತಂಗಿಯರ ಈ ಬಂಧ. ಸತ್ಯ ಬಾಯ್ ಎಡ್ಡ ಮೂಡಿತ್ತೇನೆ ಎಂಚಿನ ಕರ್ಮದ ಮೂಡ ಯಾನು ಸುರುಕ್ಕೆ ಪಂತೆ ಒಂಜ ನಿಕ್ಕು ಒಂಜ ಎಂಕಂದೆ ನಮ್ಮ ಗಲಟಲ್ ಪೆರಬಲ್ಲಿ ಹೊಸ ಪೊಣ್ಣು ಬೈದಂಡೆ ದಾದಾಪುಡು ತೂಕ ಯಾನು ಇಂಟ್ರಡ್ಯೂಸ್ ಮೆಲ್ಲ ನಕ್ಕ ಮಾರ ಕುಜಲ್ ತಾಲು ಮತ್ತ ಮಾರಿಲು ಮಾರಿ ಪೊಣ್ಣು ತುಂಡ ಬಿಡು ಪೂಜಾರ ಭಾಷೆ ಮನಿ ಪೊಡ್ಚಿ ಹಲೋ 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 ಪಾತಲೆ ತಾಗೊಂಡು ಯಾನು ಗುಂಡಿಡಲ್ಲ ಈ ಗುಂಡಿಡೆ ಉಪ್ಪು ಮಾರ ಮಿತ್ತು ಬತ್ತ ನೆಂಕು ಬಂಗ ಹಾಕೊಂಡು ಭಾಷೆ ಅಂತ ದಾಯ ಮಾರ ಕೈకి ದಿಕ್ಕಿ నేను ಬುಡ್ಪುನಿ ಮನಿ ಪೊಡ್ಚಿ ಎಕ್ಸ್ಕ್ಯೂಸ್ ಮೀ ಅಲಯ ಪೊನ್ನನ ಹಾಟ್ಗೆ ನಮ್ಮನ ಪಿಂಟತ ಮನಿ ಪೊಡ್ಚಿ ಇಂಟ್ರಡ್ಯೂಸ್ ಮಾಡ್ಬೋಗ ಯು ಟೆಲ್ ಯು ಮಸ್ಟ್ ಟೆಲ್ ದಾದಕೆಂಬ ಯಾನು ಮಸ್ತ್ ಪನ್ ಹುಡುಗೆಂಬ ಪನ್ ಯಾನು ಸುರುಕು ಎನ್ನ ಪರಿಚಯ ಮಲ್ಪೆ ಮೈ ನೇಮು ಕಕ್ಕೆನಾ ಕೋಮಲ್ ಮೈ ನೇಮು ಯಶವಂತ್ ಅಂದಪ್ಪ ಆಯ್ ನೈಸ್ ಮಲ್ಪುನಿ ಯಾನು ಕಲತ್ ಕೊರ್ಪುನಿ ಮೈ ನೇಮು ನಿಕ್ಕಳನ್ನ ಪುದರಿಕೆಂಡರಾ పొన్నగి తుಳು ಬರ್ಪುಂಡು ಆಗ ಮಂಗಗ ಇಂಗ್ಲಿಷ್ ಬರ್ಪುಂಡ ಆಗ ಸಾಲೆ ಪೋರ ಪಣ್ಣಗ ಓಲೋಲ ಬೀಜದ ಕೂಪುಡು ಕುಳ್ಳಾರಾಯಣ ಮಾರಿಗೆ ಆಗ ಇಂಗ್ಲಿಷ್ ಬರ್ಪುಂಗೆ ಅಂಚೆಂಡ ಇರಿಗೆ ಇಂಗ್ಲಿಷ್ ಬರ್ಪುಂಡ ಎಂಕಲ ಬರ್ಪೂಜಿ ಇದೇಟ್ ಬಾಯ್ ಪಾಡ್ರಬಲ್ಲಿ ಪಡಿಲಿಕ್ಕೆ ನಿಖಿಲ್ ದಾದೆ ಮಲ್ತಂದುಲ್ಲಾರು ಎಂಕುಲು ಕಿರ್ಮಂದುಲ್ಲ ಬೇಲದಾದ ಮಲ್ತೊಂದುಲ್ಲ ಪನ್ನಿ ಮಾರ ತಾಯಿ ಸೈಪ ಇದೆಟು ಎಂಕುಲು ಓ ಕಾಲೇಜ್ ಸ್ಟೂಡೆಂಟಾ ಕಾಲೇಜ್ ಸ್ಟೂಡೆಂಟ್ ಪಂಡಿಲಿಕ ಈನ ಬ್ಯಾಗ್ ಇಟ್ಟಾದುಂಟು ಎನ್ನ ಬ್ಯಾಗ್ ಕಾಫಿ ಕಾಫಿ ಬುಕ್ ಯಾ ಪಂಡಿಲಿಕ ಈನ ಬ್ಯಾಗ್ ಇಡು
ಬುಕ್ಸ್ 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 ಓಕೆ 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 ಇದು ಪಲ್ಲಕ್ಕೆ ಇಂತ ಪುದರ್ದಾದ ಅಂತ ಗೊತ್ತಾಯ್ಜಿ ಚೂಲಿ ದು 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 ಬೋದು ಇಟ್ಟು ಬರ್ಲದ ಪೊನ್ನಾಗ ನಾಯಿದ ಬುದರ್ದಿತ್ತೇನೆ ಹಲೋ ನಾಯಿದ ಪುದರತ್ ಚೂಲಿ ಚಿಮ್ನಣ್ಣ ಮೈಪುಣ ಅತ್ತ ಎನ್ನ ಪುದರ ಚೂಲಿ ಅಲ್ಲ ಪುದರೇ ಜೋಲಿ ಅಡ್ಡ ಭಯಪಡಲಿ ಅಲ್ಲ ಪುದರೇ ಜೋಲಿ ಪಲ್ಲಕ್ಕ ಇರು ಒಲ್ತು ಬತ್ತಾರ ನಂದ ಜಾಯ್ಜಿ ಕೊರಿಯಾ పొన్ను బారి ఫాస్ట్ ఉంది ಏನಂತೆ అలా కొరుడు గెత ಅಂಡಲ ಇರು ಒಲ್ತು ಬತ್ತಾರಂದು ಪನಂದೆ ಕೊರ್ಪುನ ಸರಿಯಾ ಪೂಜಿ ಇರು ಒಲ್ತು ಬತ್ತಾರೆ ಕೊರಿಯಾ ಅಲೆದು ಕೊರೋಡೆಗೆ ಯಾವ ಮತ್ ಕೊರೋಡ ಕೊರಿಯಲ್ಲ ಕೊರಿಯೋಲು ಎಂಚ ಕೊರಿಯಲು ಹಲೋ ಯಾನಿಪ್ಪನ ಊಟ ಪುದರ ಕೊರಿಯಾ ಇರು ಪುನ ಊರ್ದ ಬುದರ್ ಎಂಡ ಇಚ್ಚಿನ ನಾನು ಒಲ್ತು ಕೊರ್ಪುನಿಯ ಭಾಷೆ ಚಂದ ಮತ ನಟವು ಓ ಆಲಿಪುನ ದೇಶದ ಪುದರು ಕೊರಿಯಾ ದೇಶದ ಪುದರ್ ಕೊರಿಯಾ ಮಂಗ ಗನ್ನ ಜಾಪುಜಿ ಅಂಚೆನೆ ಪೊಕ್ಕ ಒಂದು ಕೊರಿಯರ್ ಪುರ ಸೌಖ್ಯನಾ ಮಾತೆಲ್ಲ ಸೌಖ್ಯ ಹಾ ಅವನೇನು ಗುರ್ತದ ಕ್ಲೂಲೇರಾ ಉಳ್ಳರಪ್ಪ ಏನು ಅಪ್ಪಕ್ಕನ ಮಗನ ವಿಶಾಲ ಅವಳೆಪ್ಪುನ ಹೋ ಅಂಚಂಡಾರು ಮಲ್ಲ ಬೇಲಿಡಿಪ್ಪುಡು ಸಾಫ್ಟ್ವೇರ್ ಇಂಜಿನಿಯರಾ అవులత్త డాక్టరా అవులత్త అంచండారు అవింట్లో మల్ల వెళ్ళిడిప్పుడు దాత వెళ్ళి మలుపును ಬೀಡಿ ಕಟ್ಟುದು ಕೊರಿಯಾಡು ಅಲ್ಲ ಬೀಡಿ ಕಟ್ಟುವರ ಮಾರಾಯ ಮಗ ಕಟ್ಟು ಜರ ಹೌದಾ ಕಟ್ಟಿದ್ರೆ ಗಿಚ್ಚುಜ ಅವನ ಹಾಗೆ ತಲೆಯಾರಟ್ಟೆ ಮಾರ್ರೆ ಇದೆಲ್ಲ ಮಂಡ್ಯ ಚಾನ್ ಪೊಡ್ಚಿ ಪನ್ಲೆಕ್ಕ ಕೊರಿಯಾಡು ಕೆರೆಂಗ್ ಬೈಪೋಯರ ಮೂಲ್ಪಿ ಪೌಚಿರಾ ಮೂಲಿಯಡೇನ ಬೈಪೋಯರು దాది ಪುಂಡಿ ಇರ್ ಪಂಡ ನಂಬರ್ ಕೋಡೆ 11 ಗಂಟೆ ರಾತ್ರಿಗೆ ಮೇ ಕಕ್ಕು ಸುಡುಗುಲ್ಲದು ಬೈಪಾವನುಲ್ಲೆ దాది ಪುಂಡಿ అవును పుర బీపవిరా ಮೂಲು ಪುರಂಚಿನೆ 12 ಗಂಟೆ ರಾತ್ರಿ ಪುರ ಕಕ್ಕು ಸುಡು ಬೆಂದಿರುಡು ఒక ಪಿರವದ ಮರ್ಗಿಲ್ದು ಪುರ ಪುಂಡಿ ಬೈಪಾವನಿ అవుదా ಈಗ ಪಂಡ ಚಾವಾಡಿ ಕುಲ್ಲದು ಬೈಪಂಡ ಇಲ್ಲದಕ್ಲಿ ಬತ್ತ ಹಾಕುವರ ತೈ ಇದು ಪಲ್ಲಕಿರಿ ಏರ್ನನ್ನ ಜೈಜಿ ಹಾ ಯಾನ್ ಭೂಪಣ್ಣನ ಮಗಳು ಏ ಈ ರೀತ ಜಾಗದ ಬೇರೆದ ಭೂಬಣ್ಣನ ಮಗಲ ಯಾ ಅಲ್ಲಯ್ಯ ಜಾಗದ ಬೇರೆದ ಭೂಬಣ್ಣನ ಮಗಲು ಅನ್ನಂದು ಇರ್ನ ಡ್ಯಾಡಿ ಬನೊಂತೀರಿ ಎನ್ನ ಮಗಲು ಜೂಲಿ ಬರ್ರೆ ಅಂದ್ರೆ ಇಡೀ ಊರುಡು ಜಾಲಿ ಇರ್ನ ಡ್ಯಾಡಿ ಬನೊಂತೀರಿ ಅಣ್ಣ ನಮ್ಮೇರ್ ಬನೊಂದಿತ್ತೇರು ಅವ್ರಡ್ಲ ಉಂಜೆತ ಒಕ್ಕಡೆ ಇದೇ ಡೈಲಾಗ್ ಮಾಡ್ರೆ ಬಲ್ಲಿ ಭಾಷೆ ಜನ ಆಪುಂಡ ಆವಾಡ ತುಕ ಅಂದು ಡ್ಯಾಡಿ ಏರ್ಪೋರ್ಟ್ ಗೂ 5 ಗಂಟೆ ಬರ್ತೆ ಪಂಕಿರು ಆಲ್ರೆಡಿ ಪೇಯ್ ತೆಚ್ಚಿ ಕಾತು ಸಾಕಂಡು ಮುಖಾನ್ ಟ್ಯಾಕ್ಸಿಗೆ ಬತ್ತನ பொண்ணு போது டாங்கிடு வத்தனிங்க ದಾದಂಬ ಪೊಣ್ಣು ಚಂಡಿ ಆತಜಿ ಬಲು ಒಂತೆ ಬರ್ತು ಮೂಲ ಉಂತು ನಾ ಚಂಡಿ ಆಪುಂಡ ಹಲೋ ನೋ ಟ್ಯಾಂಕಿ ಟ್ಯಾಕ್ಸಿಗೆ ಬತ್ತನ ನಮಂಗ ಗಾಡಿ ಅವ ಗಾಡಿ ಮಂಗ ಗದ್ದೆ ಜಾಪು ಈ ರೀತಿ ಅವಳು ಹೋದು ಮಿಸ್ ಆಯ್ನ್ಯಾ ಏರ್ಪೋರ್ಟ್ ಇರು ಸಲ್ಮಾನ್ ಖಾನ್ ಫೋನ್ ಮಾಡ್ತದುಂಡ ರಪ್ಪಕ್ಕ ಬತ್ತಿಡೆ ಬುಡ್ದು ಓದ್ವೆ ಅದೇ ಮುಟ್ಟ ಇರ್ ಮಂಡೆ ಚಂದ ಕೊಡ್ಚಿ ಅವೇ ಇರ್ನ ಭೂಬಣ್ಣೆ ಬರ್ಪನ ಬರುದುಲೆ ಇತ್ತ ಭೂಪಣ್ಣೆ ಬರುದಿಲ್ಲ ಮಾರ ಬೇರೆ ಕೆಟ್ಟನು ದಾದಾನು ಮಾರ ಅವರನ್ನ ಕೋರ್ದುಟ್ಟು 10,000 ಸಾಲಕ್ಕೆ ತೊಂದ್ರೆ ಮಾರ ಇತ್ತ ನಾಯಿ ನಿರ್ಲಕ್ಕ ನೆಡ್ತಾರೆ ಅಂತ ಇದಾಯಿ ಇತ್ತು ನಗಲ ಬರೋ ಸಾಲ ಮಂದ ಸೈಪ ಪೋ ಯಾನ್ ಫುಲ್ ಮ್ಯಾನೇಜ್ ಮಾಡ್ಬಿ ಪೋ ಯಾನಿಚ್ಚ ಪೋ ಯಾನ್ പോയി നെറ്റാണ് മകി ഒരേ തിനോട് ചെങ്കിളെ പടവാ ഞാൻ തിന്നതായി പോക്ക നിക്ക മാറ പോ മാറ ಎಂಚಿನ ಅರ್ಬು ಕೊಟ್ಟುನೆ ಹಲೋ ಆರ್ತಾನಿ ಬಲ್ತನು ಎಂಚ ಆರ್ತಾನಿ ಬಲ್ತನು ಮೂಲ್ 4 ಜನ ಕುಂತರ ಅವಕಾಶ ಇಜ್ಜೆ ದಂಚಾರ ಬಲ್ತೀನಿ ಮುಖದೈ ಬೈತನಾರು ಯಾನ್ ಒರಿಯೇ ಬತ್ತನ ಪಂಚಾಭುಜ ದಂಚಲೆ ತೊಂಬೈದಿನಿ ಒಟ್ಟಾರೆ ಮಾತನಾಡಿ ಏಕುಂಡಾತೆ ಮಾತಾಡೋಡು ಏ ಈ ರೀತಿ ಇಡೀ ಬೈದಿನ ವಿಷಯ ಭೂಬಣ್ಣ ಗೊತ್ತುಚಿ ಭೂಬಣ್ಣೆ ಮಗಲ್ದಿ ಕನ್ನ ಮಂಡೆ ಚಳಿಡೆ ಬರೊಂದುಲ್ಲೇರು ಬರಂದುಲೇರು ನಮ್ಮೊಂಜಿ ಗೊಬ್ಬುಗ ಈರು ತಿರುಗುದುಂತುಲೆ ಶೀ ನಾನಂಚ ಕುರಿಚ್ಚಿ ಯಾನ್ ಲಂಚದಲಜ್ಜಿ ಯಾನ್ ಬನ್ನಿ ಅರೇನು ಮಂಗೆ ಮಲ್ಪುಗ ಈ ರಂಚಿತುದು ತಿರುಗುದು ಉಂತುಲೇನ್ ಆರ್ನೇರಿಯೇಡಾ ಯಾನಿಜ್ಜ ಐ ಡೋಂಟ್ ನೋ ಮಂಡಿ ಜನ ಬೋಲ್ ಉಂತುಲೆ ಭೂಬಣ್ಣೆ ಬರಟು ಮುಕ್ಕಾಲು ಮೂಜಿ ಜೀವನ ಪತೊಂದು ಮುಕ್ಕಾಲು ಮೂಜಿ ಜೀವನ ಪತೊಂದು ಮಲ್ಪೂನು ಜಾಗದ ಬ್ಯಾರ ಭೂಬಣ್ಣೆ ಮಲ್ಪೂನು ಜಾಗದ ಬ್ಯಾರ
ಜಾಗದ ಬ್ಯಾರ ಬಂಡೆ ಮಲ್ಕೋನು ಜಾಗದ ಬ್ಯಾರ ನಮಸ್ಕಾರ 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 ಭೂಬಣ್ಣ ನಮಸ್ಕಾರ ಬಂದಾಗ ನೀನು 90 ಪಾಡೋದು ಬರ್ತಾರ ಪಾತಿಯರನ್ನ ನಿಕ್ಕಿ ಮಾಡುವೆ ಮಗಲ್ ದಿಕ್ಕ ದಿನ ಮಂಡೆ ಬೆಚ್ಚೋಡಿ ಯಾನುಳ್ಳೆ ಮರ ಎಂಜಿನಮೆ ಮರಲು ಬಾತಿಯರ್ನು ಬೇಗ ಬಲೆ ಡ್ಯಾಡಿ ಬಂತುಲು ಪುಲ್ಯ ಕಾಂಡೆ ನಕ್ಕೊಂದು ಪೋತೆ ಮೊಲ್ಲ ಸುದ್ದಿಲೆಜ್ಜಿ ಬಂಡ ಅರ್ಥ ಇಜ್ಜ ಅತ್ತೊಂಜಿ ಬರ್ಪುಜಿಂದ ಅನ್ನೊಂಜಿ ಬರ್ಪುಜಿಂದ ಪಂಡ್ರಾಪು ಜಪ್ಪದೇವ ಹೇ ಕುಂಜೀರು ಮಾರ ಜವಾನಿ ನಮ್ಮ ಓ ಪ್ಯಾಂಟ್ ಒಂಚೂರು ಮಿತ್ ಮಲ್ತವನು ಉಲಾಯ್ದ ಚಡ್ಡಿ ದೋಜುನು ಏರ್ಲ ಇಂಚಿನ ಮರ್ಲು ಜವನೇರ್ದು ಏರ್ನ ಕಾಯಿನು ಮಾಡೇರು ನಿಕ್ ಬೋದು ಬೋದು ಈ ಮಣಿಪುರ ದಾಖಲೆ ಜೋಸ್ತಿ ಅರ್ಲು ದಿಕ್ಕು ನಮ್ಮೆ ಯಾಂತ ದಿನಪ್ಪಗ ಏರೇನು ಮಾತ ಇಲ್ಲ ಬಾಕಿಲು ತುಂಬೊಂದು ಬರ್ಪ ಮಂಡ್ಯ ಸಾರಿದ ಪೊಣ್ಣು ಯಾರನ್ನ ನಿನ್ನ ನಮ್ಮೆ ಇರು ಕೊರಿಯರ್ನ ನಾನೇ ಏನೋ ಬರ್ಕೋತೀರಮ್ಮ ಏರ್ ಮೇವು ದಾದೇ ಭೂಬಣ್ಣ ಏನಮ್ಮ ಸರಿ ತೂಲೆಗೆ ಎಂಚಮ್ಮೆ ಸರಿ ತೂಲೆಗೆ ಇಂಚಿ ಬಲ್ಲಗೆ ದಾದಾಗೆ ಸರಿ ತೂಪುನ ಪ್ರಾಯ ಖರೀದು ನಾವು ಏರ್ ಮೇವು ದಾದೇ ಭೂಬಣ್ಣ ಏರ್ ನನ್ನ ಜಾಯ್ದ ಏರಿ ಇರ್ನ ಕೊರಿಯಾದ ಮಗಳು ಜೂಲಿಯತ್ತೆಯೇ ಏರಿ ಇರ್ನ ಮಗಳು ಜೂಲಿ ಎನ್ನ ಮಗಲ್ ಜೂಲಿಯೋ ಅಪ್ಪ ಓ ದೇವರೇ ಎಂಚಿನ ಆಸೆ ಮಾರೆ ಬಾರ್ಸೋ ಕಾಣು ಮಾರೆ ಎನ್ನ ಮಗಲ್ಲ ಹೆಂಗ್ ಗುರ್ತ ತಿಕ್ಕದಿಜ್ಜಿ ಮಾರೆ ಅಪ್ಪ ಸ್ವಾರಿ ಅವ ಇಟ್ಸ್ ಓಕೆ ಈ ನಮುನಿ ಮಲ್ಪರ ಬಲ್ಲಿ ಯಾನಿಂದ ಕೋಪ ವೈ ಡ್ಯಾಡಿ ಒಯ್ಯತ್ತು ಕುದಂಟಿ ಮಗಲ್ ಬೇಗ ಬರ್ರ ಬಂತೋಲು ನಾನು ಲೇಟ್ ಆಗ್ಬಿಟ್ಟು ಬಂದು ಕೋಡೆ ಇಡೀ ರಾತ್ರಿ ಜೈಚಿ ಮಾರಯ ಪುಲ್ಯ ಕಾಂಡ 5:30 ಗಂಟೆಗೆ ಲಕ್ಕೊಂದು ಪೋತೆಂಬೆ ಅವಳು ಬೋದು ಕಾತು ಕಾತು ಸುಣ್ಣಾದು ಪೋಯೆ ಅಂದ ಏತ್ ಕಾತುನಲ್ಲ ಇಮನ ಬರ್ಪುಜಿ ಬೊಕ ಪಕ್ತ ಬರ್ಪಿನಿ ಬಸು ಎಂಚ ಪಕ್ತ ಬರ್ಪಿನಿ ಬಸು ಇರ್ ಪೋತುಂದೂರ ವಿಮಾನ ಬರ್ಪುನಾಡಿ ಅವ್ವೋಲು ಬೋಳೂರು ಬೋಳೂರು ಗೋಲ್ಲ ವಿಮಾನ ಬರ್ಪುಂಡೆ ಇತ ವಿಮಾನ ಅರ್ಪಿನ ಬೋಳೂರು ಗತ್ತ ಗೊತ್ತು ಜಿನ ಗೊತ್ತಿತ್ತನಕಲ್ಲ ಕೇಂದ್ರ ಬೋಡು ಬೋಳೂರಿಗೆ ಇರ್ನ ಪುನಃ ಬರ್ಪುನಿ ಛೇ ಯಾ ನಿನ್ನಡ ಕೇಂದ್ರ ಬೋತುವೆ ಮಾರೆ ಪಲ್ಲೆಕ ವಿಮಾನ ಅರ್ಪಿನ ಓಡೆಂಬೆ ವಿಮಾನ ಬರ್ಪುನಿ ನಂದಿ ಉಡ್ಡೇಗೆ ನಂದಿ ಗುಡಿಗಿನ ಪುನಃ ಬರ್ಪುನು ವಿಮಾನ ಬರ್ಪುನು ಬಸ್ ಪೇ ಏರ್ಪೋರ್ಟ್ಗು ಓ ಇತ್ತ ಇಲ್ಲ ಚೇಂಜ್ ಮಾಡ್ತೇರಾ ಭೂಬಣ್ಣದಯ್ಯೆ 12 ಬರ್ದಂಗೆ ಉಲ್ಲಿ ಅವ್ ಪೋಯಿನ ಕಿಂಗ್ ಬಿಸಾರ ಕಿಂಗ್ ಬಿಸಾರಿ ಓ ದೇವರೇ ಐತ ಡ್ರೈವರ್ ಸೇಸಪ್ಪಗೆ 500 ರೂಪಾಯಿ ಕಾಸಾವಡು ಮಾರ ಅಪ್ಪಾಗ ಇತ್ತನಾಗೆಲ್ಲ ಪೂರ ಸಾಲ ಮಲ್ಪುನಿಂದೆ ನನ್ನ ಮಿನಿ ಏರೇದಲ್ಲ ಜೆತ್ತೊಂದಾರ ಏರ್ದಲ್ಲ ಪಂಡ್ರು ನೋಡ್ಚಿ ಗಗನ ಸಾಕಿವಿ ಯಮುನಾ ನೊಂಜಿ ಮುನ್ನೂದವಳು ವಾ ಬರಮೆ ಮಾರ ಕರ್ಮ ಓ ಮೈ ಗಾಡ್ ಡ್ಯಾಡ್ ವಾಟ್ ಇಸ್ ದಿಸ್ ಅಂಚ ಪಂಡ ಇರ್ಕೋಡೆ ಬರ್ತಿನ ನಾದುಂಡಿಗೆ ಮರ್ಲ ನಿಕ್ ಮಾರಿ ಡ್ಯಾಡ್ ಜೀವಟಾನಿ ನಮ್ನಿ ಬಚ್ಚಿದ್ನಾ ಉದ್ದ ಮೂರ್ರ ಎಂಚ ಉದ್ದ ಮೂರ್ರ ಇದು ನನ್ನ ಓಡೆ ಉದ್ದ ಬೂರ್ನು ಇದು ನನ್ನ ಕಾಟೋಡ ಅಡ್ಡ ಬೂರ್ನು ಐಸ ದೇವ ಅವ್ ಟೊಪ್ಪಿ ಏರ್ನದ್ಯಪ್ಪೆ ಏನ ಡ್ಯಾಡ್ ಏ ಬಾರ್ ಸೊಪ್ಪದ ಟೊಪ್ಪಿ ಬೇ ಅವು ಇರೇಗಿದಯ್ಯೆ ಅವ್ ಕಿದೆ ಗೊಬ್ಬಾರ ತುಂಬಾ ರಾಬು ಐಸ ಒಂದು ಕಣ್ಣು ಒಂದು ಏರ್ನದೆ ಏನ ಡ್ಯಾಡ್ ತುಮಿಂಚೂರ್ಗೆ ಐಸ ಏ ಒಂದು ಕಣ್ಣುಗತ ಅತ್ತೆ ಹೋಗ ಐರ್ನ ತಿಗಳೆಗೆ ಅಲ್ಲ ಕಣ್ಣುಗೆ ಹೆಂಗ್ ಗೊತ್ತು ಬರಮಗ ಸರಿ ಗೊತ್ತು ಕೂಡ ಕೇಳಿ ಏ ಅಪ್ಪೆ ಎಂಚ ತೋಜುಂದಿ ಅಪ್ಪೆ ಎಂಚ ಕತ್ತಲೆ ಕತ್ತಲೆ ಅಲ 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 ಮೆನ್ಪುರಿ ಹೋಬಿನ ಒಂದೊಂದು ಏರ್ ನಟ್ಟುನೆ ಓ ಈ ಅಂಬೆ ಅಪ್ಪೆ ಎಂಚ ತೋಜುಂದಿ ಸೂಪರ್ ಸತ್ಯ ಹಾ. ಯಾನಿತ್ತ ಆಯ್ಡಕ್ಕೆ ಬ್ಯಾಗ್ ನಂಜಾಪುಂಡು Okay, okay. ಏ ಎಂಚ ತೋಜುನು ಬೇ ಏ ಭೂಬಣ್ಣ ಎಂಚ ತೋಜುಡ ಹಾ. ಎಂಚ ತೋಜೋರು ಪನ್ನಗ ಭೂಬಣ್ಣ ಹಾ. ಸೇಮ್ ಸೇಮ್ ದಿಟ್ಟು ದಿಟ್ಟು ಒಳ್ಳೆ ಮತ್ತು ನಾಯಲಕ ಮರಲ ಮಾರಾಯನಿಕ್ಕೆ ಮಂಡ್ಯ ಸರಿದಾನೆ ಹಾ ಬೊಕ ಓ ಮೈ ಗಾಡ್ ಅಂಚಗೊಂಡ ಉಮ್ಮ ಅವು ಬೆಟ್ಟಿಗೆ ಏರ್ನದೆ ಏನ ಡ್ಯಾಡ್ ಅಂಚಿನ ಮೇತ ಬೆಟ್ಟಿಗೆನ್ ಬತ್ತೊಂದು ಇಂಬಾಡ ಬಾತಿರೊಂದು ಮೂಲೂತು ದಿನ ಹೌದಾ ಡ್ಯಾಡ್ ಅಂಚಿನ ATM ದ ಬೆಟ್ಟಿಗೆನೆ ರಾತ್ರಿ ಲಕ್ಕದು ಕೊನೊಪ್ಪಿ ಬೊಕ ಐಂದಿವೇರ ಇನ್ನ ಮಗ ಬಾರಿ ಜಾಗ್ರತೆ ಬೋಡು ಮೂಲ್ ಕೊರಿಯದ ಲೆಕ್ಕ ಮತ ಮಲ್ಪುನತ್ತೆ ಮೂಲ್ ಕಲ್ವೇರ್ನ ಕಾಟೊಂಡು ಬಾರಿ ಜಾಗ್ರತೆ ಬೋಡು ಎನ್ನ ಸುಲ್ಲ ನಿಮಡಕೇನು ಏ ಮೂಲ್ ಕೊರಿಯದ ಲೆಕ್ಕ ಅತ್ತದ ಮೂಲ್ ಕೊರಿಯದಲೆ ಕತ್ತು ಮೂಲ್ ಕೊರಿಯದಲೆ ಕತ್ತು ಮೂಲ್ ಕೊರ್ಜಿನ ತುಂಬೊಂದು ಕೊನಪೆರೆ ಕೊನಪೆರೆ ಉಳ್ಳೇರು ಕಲ್ವೇರು ಉಳ್ಳೇರು ಮೂಲ್ ಕಲ್ವೇರು ಉಲ್ಲೇರು ಡ್ಯಾಡ್
పండిలేక కలువేరు లేరు ఏం చెప్పే పండిలేక కలువేరు లేరు అలా మూలు ಎಂಜಿನವನ್ ಪರ್ಮೆ ಕಲುವೆ ರೀಜಿಂದಲ ಉಳ್ಳೇರಿ ಮಾತ ಬುಡಿ ಮುರಾಣಿ ಮುರಾಣಿ ಅನ್ನ ಇಲ್ಲಾಲ್ದು ಕಂಡದು ಪೋಯಿ ಜಂಬೆ ಎಂತ ಸಮಯ ಹೋಗಿದ್ದಿನ ಮುರಾಣಿ ಕಂಡದು ಪೋಯಿ ಜಂಬೆ ಬೇಜಾರ್ ಮಲ್ಪೊರ್ಚಿ ಬೂಬಣ್ಣ ಬೇಜಾರ್ ಮಲ್ಪೊರ್ಚಿ ಕಂಡದು ಪೋಯಿನಕ್ಕೆ ಇರ್ ಪೊಲೀಸ್ ಸ್ಟೇಷನ್ ಹೋಗಿ ಕಂಪ್ಲೇಂಟ್ ಕೊಡ್ಚಾರ ಬೂಬಣ್ಣ ನೋ ಹಾಯ್ ಬೂಬಣ್ಣ ಎಂಕಲ ಎಸ್ ಐಗಳ ಕೋಪ ಈ ಜನ ಅಂಗನವಾಡಿದ ಜೋಕು ಲೆಕ್ಕ ಮಲ್ಪುನಿ ಮಾರ ವರೋರ ಕರ್ಮ ಅವು ಸೈಯಾಡ್ ಇರ್ನ ಇಲ್ಲಾರ್ದ ಲಕ್ಕದ ಪೋಯಿನ ಆ ವಸ್ತು ಅಲ್ಲ ದಾದ ಬೂಬಣ್ಣ ಎಂಚ ಇರ್ನ ಇಲ್ಲಾರ್ದ ಲಕ್ಕದ ಪೋಯಿನ ಆ ವಸ್ತು ಅಲ್ಲ ದಾದ ಬೆಂದೂರ್ದಲ್ತ ಚಡ್ಡಿ ಯಾರು ನನ್ನ ಚಡ್ಡಿ ಕದ್ದದ್ದು ಕೆಂಪಿದ್ದಲ್ಲ ಕಪ್ಪಿದ್ದಲ್ಲ ಹೊಟ್ಟೆ ಹೊಟ್ಟೆದ್ದು ಅರ್ಮ ಮಾರ ఒక దాదే బుబన్న ఒక దాదే ఎంచల ఇరేక మగల్న గుర్త దిక్కిజి ఇరేగండ్ల ಒಂಜಿ ಗುರ್ತ ದಿಕ್ಕುಜಾ ಅವು ದಾದ ತಿಟ್ಪಂಡೆ ಸೋ ಯಾನು ಕೊರಿಯ ಪೋನಕ ಎನ್ನ ಡ್ಯಾಡಿ ಆಜ್ ಫೀಟ್ ಇತ್ತೀರು ಯಾನು ಕೊರಿಯದ ಪಿರ ಬನ್ನಕ ಸೋ ಎನ್ನ ಡ್ಯಾಡಿ ಮೂಜ್ ಫೀಟ್ ಆತಿರು ಸೋ ಅವು ದಾದಾ ತಿನಿ ಬಂದಾಗ ಸೋ ಅರ್ನ ಮಂಡೆಗೆ ತರೆ ಮರ ಬೂರ್ದು ನೀ ಸೋ ಅರ್ಲ ಮಾರ ನಿಗೆ ದಯ ಮಾರ ನಾಚಿಗೆಟ್ಟಮ್ಮ ಓ ದೇವರೇ ಗಂಟೆ ಎತ್ತಾನ ಮಾರಿ ನಲ್ಲ ಬೇಲೆ ಬಂತು ಜನ ಬೇ ನಿಗಲೆಗ ರೈತರು ಸಂಬಳ ಕೊರ್ಪಿರತ್ತ ಆಗ ಹಾಕೋಡು ಮಾರ ಡ್ಯಾಡ್ ಆರ್ ಬೇಲೆ ಪೋಪ್ನ ಬಗ ಆರ್ ಕಾಲೇಜ್ ಗತ್ತ ಕಾಲೇಜ್ ಗತ್ತ ನಮ್ಮಡೆ ಹೋಪಿನಿ ಆಯ್ ಸಾರ್ನ ಮಲ್ಪುಣ ಮೇಸ್ತಿರಿದೆ ಡ್ಯಾಡ್ ಬೊಕ ಆನ ಬ್ಯಾಗಡ್ ಕಾಫಿ ಇಂಡು ಪಂಡೇರು ಅವು ಆಯನ ಬ್ಯಾಗಡ್ ಕಾಫಿ ಅತ್ತಾವು ಬೊಕ ಆಯನ ಕೇನ ಆಯನ ಬುಧಾರಿಂಜಿನ ವಂತಿ ಅವಗೇಂದಿ ಕೋಮಲ್ ಇರ್ ಕಾಲೇಜ್ ಪೋಪ್ನತ್ತ ಅಲ್ಲ ಕೋಮಲ್ಗೆ ಯಾನ್ ದಾತಿನಪ್ಪಗ ಆಲ್ದ ಪುದಾರ್ ಸುಳ್ಳು ಬಂತಿನ ಆನ ಪುದಾರ್ ಕೋಮಲ್ ಅತ್ತು ಬೊಕ ಆನ ಪುದಾರ್ ಕಟ್ಟಪ್ಪೆ ಆಯ ಬಂಡ ಮೇಸ್ತ್ರಿ ಅತ್ತ ಕಲ್ಲು ಮಾತ ಕಟ್ಟು ಮೆತ್ತ ಅಂಜ ಆಯನ ಪುದಾರ್ ಕಟ್ಟಪ್ಪಿ ಅಂಜ ಬೊಕ್ಕೋರಿಲ್ಲೆ ಕುಂಟಿ ಯಶ್ವಂತ್ ಅಲ್ಲ ಆಯನ ಯಾನ್ ದಾತಿನಪ್ಪಗ ಪುದಾರ್ ಸುಳ್ಳು ಬಂತಿನ ಆನ ಪುದಾರ್ ಯಶ್ವಂತ್ ಅತ್ತು ಬೊಕ ಆನ ಪುದಾರ್ ಎಲ್ಲಪ್ಪೆ ಆಯ ಗಾರೆ ಮಾತ ಕಲತ್ ಬರ್ಪಿನತ್ತ ಬೊಕ ಡ್ಯಾಡ್ ಆರ್ನ ಬ್ಯಾಗಡ್ ಕಾಫಿ ಬುಕ್ ಇಂಡು ಪಂಡೇರು ಅವ ಆಯನ ಬ್ಯಾಗಡು ಕಾಪಿ ಅತ್ತು ಬೊಕ ಅವು ಸಾರ್ನೆ ಮಲ್ಪುಣ ಮಲ್ಲ ಟಾಪಿ ಬೊಕ ಡ್ಯಾಡ್ ಕುಡೂರಿನ ಬ್ಯಾಗಡ್ ಬುಕ್ಸ್ ಇಂಡು ಪಂಡೇರು ಅವ ಆಯನ ಕುಡಿಯೋರ ನೈಟ್ ಬುಕ್ಸ್ ಅತ್ತವು ಬೊಕ ಅವ ಆಗೇನದ ಮುರ್ನಾಸ್ ಅಯ್ಯೋ ದೇವ ದಾಯ ಮಾರ ಸುಳ್ಳು ಬಂದ್ ಸೈಪಾರ್ ಮಾರ ಅಂಚೆನೆ ಬಿಲ್ಡಪ್ ಕೊರ್ಡು ಪೊನ್ನಲ್ ದಿಕ್ಕನಾಗ ಓ ದೇವರೇ ಮಗ ಮಗನ ಗುರ್ತ ತಿಕ್ಕೋಡಿಗೆ ಓಡೆ ದಿಕ್ಕು ನಮ್ಮೆ ದಾದಾಡ್ ಬೂಬಣ್ಣ ಓ ದೇವ ಏನ ಮಗ ಜೀವನ ಪೂರ ಬಚ್ಚಿದ ಗೊತ್ತುಲ್ಬೆ ಕಾಲೇಜ್ ಜೋಲ್ ಮಾರೆ ಏನ ಮಗ ಏಪಲ ಫೋನ್ ಮಲ್ತ ಬನೊಂತುಲ್ಬೆ ದಾದಾಡ್ ಬೂಬಣ್ಣ ಡ್ಯಾಡಿ ಏನ್ ಕೊರಿಯಾದ ಫುಡ್ ಆಪುಜಿ ಏನ್ ಕೊರಿಯಾದ ಫುಡ್ ಆಪುಜಿ ಅನ್ನಪ್ಪ ಕೆಲವರಿಗೆ ಮುಲ್ತಕ್ಲೆ ಕೊರಿಯದ ಫುಡ್ ಆಪುಜಿ ಕೊರಿಯಾದ ಫುಡ್ ಆಪುಜಿ ಓಡೆ ಮುಟ್ಟ ಆಪುಜಿ ಬಂದ ಕೋಡೆ ಕಾಡ ಏನಾರ ಗಂಟೆ ಕೊರಿಯಾರ್ದೆಂಗ ಅಪ್ಪಿನ ಫೋನು ದಾದಂದು ಬೂಬಯ್ಯಂಗ ಜಿಲಾ ಬೊಮ್ಮೆ ಅವೆಂಚ ಕೊರಿಯಾದ ಫುಡ್ ಸರಿಜಿ ಅನ್ನಪ್ಪ ಕೊರಿಯದ ಫುಡ್ ಸರಿಜಿ ನನ್ನ ನೆಕ್ಸ್ಟ್ ಟೈಮ್ ಇರ್ನ ಮಗಲ್ ಕೊರಿಯಾಗ ಫೋನಾಗ ಒಂಜಿ ಮುಡಿ ಅರಿ ಒಂಜಿ ನಾಲ್ ತಾರೈ ಒಂತೆ ಉಪ್ಪಡಚ್ಚಿಲ್ ಒಂಜಿ ಸೇರಿ ಕೂಡು ಕೊರ್ದು ಕಡಪು ನೋಡು ಎನ್ನ ಮಗಲು ಕೊರಿಯಾಗದಾನೆ ಆಟಿನ ಒಂಜಿ ಕೂಟ ಹೋಗೋಪಿನ ಮಾರ್ಲೆರ್ಲೆಕ್ಕ ಮದ ಮಾತೇರ್ನು ಓ ದೇವರೇ ಬೊಕ ಮಗನ್ನ ಗುರ್ತ ತಿಕ್ಕೋಡಿಗೆ ಎಂಚಿನ ದಾದ ದೆಪ್ಪೆ ಒಂಜಿ ಮುಕ್ಕಾಲಗಾರ್ದ ಪ್ಯಾಂಟ್ ಮಾಡೋ ಬೈದದ ಏನ ದೆಪ್ಪೆ ಏರ್ಲ ತುಯಿನಾಕ ದಾನ ಬನ್ವೇರ್ದಿ ಅವ್ಲು ಕೊರಿಯಾಡ್ ಮಾತ ಪಾಡ್ದನಂದು ಮೂಲು ಪಾಟ ಮೂಲು ತುಯಿನಾಯ್ಕ ಒಂಜಿ ಬನ್ವೇರಿ ನಿಕ್ಕೊಂಜಿ ಸೀರೆ ತುತ್ತೊಂಬರ್ರಾತಿ ಜದಿ ದಾದದಿ ಡ್ಯಾಡ್ ಯಾನ್ ಸೀರೆ ತುತ್ತೋಡ ಶೀ ನರಾಕ ಹಲೋ ಮೇಡಮ್ ಸೀರೆ ನಾತು ಚಲ್ಲು ಮಲ್ತು ಪಾತೆರೊಡ್ಚಿ ಇರು ವಾ ದೇಶಗಳ ಪೋಲೆ ವಾ ಊರುಗಳ ಪೋಲೆ ಆಂಡ ಪುಟ್ಟುದಿನಿ ಪವಿತ್ರವಾಯಿನ ಭಾರತ ದೇಶೋಡು ಅವಲ ನಮ್ಮ ತುಳುನಾಡುಡೆ ದಾದ ಬಂಡರೆ ಸೀರೆ ಅದೇ ತುಳುನಾಡು ಸೀರೆಗೆ ಮಾತೋಂಡು ಬಂದಾಗ ಒಂಜಿ ಪೊಣ್ಣು ಸೀರೆ ತುತ್ತದು ಬರ್ತದೆ ಕೈಕ್ ಕಾಜಿದೀದು ತರೆಕ್ ಪೂಜೆ ಪಡದೆ ಕುಂಕುಮ ದೀದು ಬಂದಾಗ ಭಕ್ತಿ ಬಾವಡು ಕೈ ಮುಗಿಕಾಂದ ತಂದೆ ಕೈ ಪತ್ತದು ಒಯ್ಪುಗಾಂದಾಯರ ಬಲ್ಲಿ ಬಾರಿ ಖುಷಿಯಾನು ಮಾರೆ ಒಂಜಿ ಮೇಸ್ತ್ರಿ ಆಡಲ್ ಎಡ್ಡೆ ಪಂಡಂಬೆ ಆತ ಬಂಗಾಡು ಬನ್ನಿ ಮಾರೆ ಬಾಯಿ ಪಟ ಮಲ್ತದು ಕರ್ಮ ಆಯ್ ಬನ್ನಿ ಅಂದಜಾದ ಅಂದಜಾನ್ ಡ್ಯಾಡ್ ಮೇಸ್ತ್ರಿ ಪಂಡಿನ ಅಂದಜಾನ್ ಗಾಡಿ ಗಾಡಿ ಮೇಸ್ತ್ರಿ ಬರ್ತಾವ ಅಂದಜಾನ್ ಡ್ಯಾಡ್ ನಿಕುಲ್ ಪಂಡಿನ ಪಾತ್ರ ಅಂದಜಾಂಡು ತುಳುನಾಡ ಸಂಸ್ಕೃತಿ ನಾನು ಒರಿಪ್ಪೆ ಹಾ ಡ್ಯಾಡ್ ದಾದದಿ ಆಂಡಲ ಡ್ಯಾಡ್ ಕೊರಿಯಡು ಮಾತಿರ್ಲ ಇಂಚಿನೇ ಡ್ರೆಸ್ ಮಲ್ಪೇರು ಕೊರಿಯಡು ಒಂದು ಕಾಮನ್ ಡ್ಯಾಡ್ ಓ ದೇವರೇ ಈತ ಬನ್ನಿ ವೇಸ್ಟ್ ಮಾರಯ ದಾದಾಡು ಬುಬಣ್ಣ ಈ ಕೊರಿಯ ದಕ್ಲಾಗ ನಲ್ಲ ಬುದ್ಧಿ ಬೈಸಿಬೆ ದಾಯ ಬುಬಣ್ಣ ಕೊರಿಯಾಡು ಒಂದು ಪೂರ ಕೋಮನಗೆ
ಅಂಡ್ ಎನ್ನ ಪಿಕ್ಚರ್ ಸೂಪರ್ ಮರ್ಮೆ ಆದ್ಬೋದು ನೆಕ್ಸ್ಟ್ ಪಿಕ್ಚರ್ ಕಾಮಿಡಿ ಮಲ್ಪನಾಗ ಡೆಫಿನೆಟ್ಲಿ ಓಕೆ ಮಂಜುರಾಯಿ ಮೂಳೂರು ಅರ್ನ ಬಾರಿ ಪೊರ್ಲ ಗಂಟದ ಒಂಜಿ ತಂಡನ ಪದಂ ಬರ್ತದೆ ಬಾರಿ ಪೊರ್ಲ ಗಂಟೆ ತಿಳ್ಪಾಯರು ಒಂಜಿ ಚೂರ್ಲ ಬ್ರೇಕ್ ಕೊಡ್ಜಾರ ನಮ್ಮ ಜನಕುಲೆಗೆ ಒಂಚೂರು ರಿಲ್ಯಾಕ್ಸ್ ಆಯ್ರ ಸೊ ಸುರುಕಾದ ನಿಕ್ಲ ಪೊಲಪ್ ಮಂತ್ ಕೊರ್ಲೆ ಸುರೇಶ್ ಸವಣೂರು, ಮಂಜುರಾಯ್, ರಂಜಿತ್ ಕಾಶಿಪಟ್ನ, ಸಚಿನ್ ಬೈಲೂರು. ಅಂಡ್ ಇರು ಆನ ಪೊಣ್ಣು ಎಂಚ ಬಾಯ್ ಈ ಬಾಯ್ ಬಟ್ ಟು ಬಿ ವೆರಿ ಫ್ರಾಂಕ್ ಸತ್ಯ ಬರೋಣ ಅಣ್ಣ ಪಾಕೆ ಹೇಗೆ ನೆಕ್ಸ್ಟ್ ಇತ್ತು ಅಣ್ಣ ಅವು ಈರೆ ಆದು ಬರ್ಲ ಗಂಟೆ ತೋಜುವಾರೆ ಈರು ಒಂಜಿ ವೇಳೆ ಪುದರ್ ಪನ್ಪುಜರು ಇರು ಪೋನಾಗ ಕೆಲವೇ ಪಿರೋಡ್ ಬರ್ತದೆ ಲೆಟರ್ ಮಾತ್ರ ಕೊರದು ಪೋತುವೆರು ಏನೇ ಸರ್ ಪುದರ್ ಪಣ್ಣರು ಸೊ ದಯಮಾಲ್ತದ ಬತ್ತಿನಂಚಿನ ಪ್ರೇಕ್ಷಕರು ಯಾರಲ್ಲ ಮಿಸ್ಅಂಡರ್ಸ್ಟ್ಯಾಂಡ್ ಮಲ್ಪರೆ ಜವ ಆನ್ ಅವೇ ಲೆಟರ್ ಮಾತಾಗ್ಲಿ ಅಂಜಿ ಓಕೆ ಓಕೆ ಅಂಜನೆ ಈತ ನಿಖಿಲ ಪ್ರದರ್ಶನ ಎಂಚಾಡಂದು ಸುರುಕು ಇರ್ನ ಪ್ರಿನ್ಸಿಪಲ್ ಡಕೆನ್ಗ ಡಾಕ್ಟರ್ ಶಿವಶರಣ್ ಶೆಟ್ರಡ ಮಂಜುರಾಯಿ ಸ್ಟೇಜಿಗೆ ಬರ್ತಂಡು ಅವು ತೆಲಿಗೆದ ಬರ್ಸಂದೆ ಫ್ಯಾಂಟಾಸ್ಟಿಕ್ ಟೋಟಲ್ ಎಂಟರ್ಟೈನಿಂಗ್ ಆಸಮ್ ಮೈಂಡ್ ಬ್ಲೋಯಿಂಗ್ ಒಂಜಿ ಗ್ಯಾಪ್ ಇಜ್ಜಂದೆ ಕಂಟಿನ್ಯೂಸ್ ಅದು ಕೊರಿಯರ್ ಇಡೀ ಟೀಮ್ ಸುರೇಶ್ನ ಒಂಚೂರು ರೋಲ್ ಸುರುಗ್ ಬರ್ತದೆ ಅವು ಮುಗಿಂಡು ಬೊಕ ಒಂಚೂರು ಇಂಬ್ಯಾಲೆನ್ಸ್ ಇತ್ತು ಮಾತೆಲ್ಲ ಈಕ್ವಲ್ ರೋಲ್ ಇರ್ತಿಜ್ಜಿ ಮಂಜುರಾಯಿಗಿಲ್ಲ ಸಚಿನ್ಗಿಲ್ಲ ಬುಡ್ಡ ಮಾತ್ರ ಓವರ್ ಆಲ್ ಇಟ್ ವಾಸ್ ಟೋಟಲ್ ಎಂಟರ್ಟೈನಿಂಗ್ ಒಂಜಿ ನಿಮಿಷ ಗ್ಯಾಪ್ ಕೊರಂದೆ ತೆಲ್ಪಾಯರು ಕಂಟಿನ್ಯೂಸ್ ಆದ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಮಂಜು ವೆರಿ ಗುಡ್ ಇರೆಗೆ ನಿಜವಾದ ಪ್ರಶಸ್ತಿ ಕೊರೋಡು ಜ್ಞಾನಪೀಠ ಓಕೆ ಒಂಜಿ ವೇಳೆ ನಮ್ಮ ಮ್ಯೂಸಿಷಿಯನ್ ಆರ್ ಕೆ ಬೆಳುವಾಯಿ ಅವಲ ಆರ್ನ ಮ್ಯೂಸಿಕ್ಲ ಕರೆಕ್ಟ್ ಜಾಗದ ಬಾರಿ ಶೋ ಕೊಡ್ಬೋದು ಲೆಪ್ ಲೆಪ್ ಆರ್ ಕೆ ಈರೆ ಲೆಪ್ಲೆ ಬಲೆ ಬಲೆ ಎಸ್ ದಯಮಾಲ್ತದ ವೇದಿಕೆಗೆ ಬರೋದು ಎಂಗ್ಲ ನಿರ್ದೇಶಕರು ಇಲ್ಲೇರು ಮಣಿ ಎಸ್ ಕೋಟೆ ಬಾಗಿಲು ಸೊ ಆರ್ನ ದಯಮಾಲ್ತದ ವೇದಿಕೆಗೆ ಬರೋದು ಜೋರಾನ ತಾಟಿ ಬೋಟೋಡು ಮಾತಾಡ್ಲಾ ಅಂಚನೆ ವಿಜಯನಾಥ್ ವಿಠಲ್ ಶೆಟ್ರಿಗೆ ಏನ್ ಚಾಂಡ್ ಕೇನ್ ಗಮನ ನಮಸ್ಕಾರ ಮಿಸ್ಟರ್ ಮಂಜುರಾಯ್ ಎಲ್ಲ ಕಡೆ ಇದು ಭಾರಿ ಫಾಸ್ಟ್ ಗ್ರೋ ಆಗ್ತಾರೆ ಇದು ಸ್ಟೇಜ್ ಬತ್ತ ಬೊಕ್ಕ ಇರ್ನ ಕಾನ್ಫಿಡೆನ್ಸ್ ಬಂದಾಗ ಹೆಂಗೆ ಮುರಣ್ಲ ಸ್ಟೇಜ್ ಎಂಟ್ರಿ ಅನ್ಪನಾಗ ಭಾರಿ ಕಾನ್ಫಿಡೆನ್ಸ್ ಮಸ್ತ್ ಮಲ್ಲ ಆತ ನಾವು ಸೊ ಯು ಹ್ಯಾವ್ ಗ್ರೋನ್ ಅ ಲಾಟ್ ಬೊಕ್ಕ ಹೆಂಗೆ ಕೂಡ ಖುಷಿ ಅಂತ ಬಂದಾಗ ಇದು ಟೀಮ್ ಮೆಂಬರ್ಸ್ನ ಮಿತ್ತಲ್ಲಿ ಎತ್ತಾರೆ ಅವು ಭಾರಿ ಮುಖ್ಯ ನಮ್ಮ ಟೀಮ್ ಮೆಂಬರ್ಸ್ ಮನತ್ ಬಿಟ್ರೆ ಬರಲಿ ಜನಕ್ಕೂ ಒಂಚೂರು ಫೇಮಸ್ ಆಗ್ಬೇಕು ಆಡೆಗೆ ಸೈಡ್ ಬಂದದ್ದು ಬೋಪೇರು ಮತ್ತು ನಿಖಲ್ ಈ ಪೂರ ಟೀಮ್ನಾಗ ಲೆತ್ತರು ಮೋಕೆಡ ಭಾರಿ ಇಂಪಾರ್ಟೆಂಟ್ ಇನ್ನು ಸ್ಕಿಟ್ಟದ ವಿಷಯ ಯಾಂದೆಲ್ಲ ಪನ್ಪು ಜನಕ್ಕಲ್ಲಿ ಕಂಟಿನ್ಯೂಸ್ ತಾಟಿ ಬೊಟ್ಟು ತೆಲ್ತೋ ಇರ್ತಾರೆ ಸೊ ದಟ್ ಈಸ್ ಯುವರ್ ಆ್ಯಕ್ಟ್ ದಟ್ ಈಸ್ ವಾಟ್ ಮಂಜುರಾಯ್ಸ್ ಅವೇ ಮಂಜುರಪ್ಪನಾಗ ಅವೇ ಇನ್ನು ಟೀಮ್ ಇಡ್ಲ ಎಡ್ಡ ಬಾಕಿ ತಗೊಲ್ಲ ಎಡ್ಡ ಪರ್ಫಾರ್ಮೆನ್ಸ್ ಸಚಿನ್ ಪುಣ್ಣೊಂದು ಹಿಂಗೊಂದು ಚೂ ಡೌಟ್ ಇತ್ತು ಮತ್ತು ಮೇರೆಗೆ ಶಾಕ್ ಅಂಡ್ ಸೊ ಐ ಥಿಂಕ್ ಯು ಹ್ಯಾವ್ ಗ್ರೋನ್ ಇತ್ತೆ ಪಿಕ್ಚರ್ಲ ಪೂರ ಮಲ್ದರ್ ಏತ್ ಪಿಕ್ಚರ್ ಮಲ್ತಾರೆ ಇದು ಐನ್ ವಿಚಾರ ಏತ್ ಬುಕಿಂಗ್ ಉಂಡು ಮೂಜಿ ಮಲ್ಲ ಇಂಕೊಂಚೂರು ಕೊಡಲ ಪೀರ ಐ ಥಿಂಕ್ ಆ್ಯಕ್ಟ್ ವಾಸ್ ಸೂಪರ್ ನೋ ಫಾಲ್ಸ್ ಎವ್ರಿಥಿಂಗ್ ವಾಸ್ ಕ್ಲಾಸ್ ಈ ಮಂಜುರಾಯಿನ ಲೆವೆಲ್ ಇನ್ನು ಟೀಮ್ ಮೆಂಬರ್ಸ್ಲ ಪೂರ್ಣಕುಲ್ಲ ಭಾರಿ ಎಡ್ಡೆಲ್ಲರು ಇದಕ್ಕೆ ಸಪೋರ್ಟಲ್ಲಿ ಆಗಿ ಕೊಡ್ತಾರೆ ಐ ಥಿಂಕ್ ಸ್ಕ್ರಿಪ್ಟ್ ವಾಸ್ ಗುಡ್ ಡೈಲಾಗ್ ಡೆಲಿವರಿ ವಾಸ್ ಗುಡ್ ಕೆಮಿಸ್ಟ್ರಿ ವಾಸ್ ಗುಡ್ punches was good, everything was good and superb and all the best. Finals like one play. Post arti in the semi-finals, finals go achuna. Kandita only first and second to kudare. So please concentrate in one thing on time. Masa supportive uller pura team. Support ni anlo ulle. Okay, thank you, all the best. ಓಕೆ ಅಂಜನೆ ಪಾಕಿ ಹೇಗಿದೆ ಮೇರೆಗೆ ಎಂಚಾಂಡ್ ಕೇನ್ ಗಾಪಲೆ ಪಟಾಕ ಪರ್ಫಾರ್ಮೆನ್ಸ್ ಪ್ರತಿವರನ ಎನರ್ಜಿ ಲೆವೆಲ್ ಫಸ್ಟ್ ಆಫ್ ಆಲ್ ಎನರ್ಜಿ ಲೆವೆಲ್ ಮುಲ್ಪ ಇತ್ತು 10 on 10 ಎನರ್ಜಿ ಲೆವೆಲ್ ಎಂಕಲ್ನ ಎನರ್ಜಿ ಲೆವೆಲ್ನ ಒಂದು ಶೋ ಕಾಂಡ ಹಿಡಿದು ಬುಕ್ಕ ಜನಕಲ್ನ ಆಡಿಯನ್ಸ್ನ ರಿಯಾಕ್ಷನ್ಲ ಐಕ್ ಕಾಂಪ್ಲಿಮೆಂಟ್ ಮಲ್ತೊಂದಿತ್ತು ಯು ಆರ್ ಟೂ ಗುಡ್ ಮಂಜುರಾಯ್ ಸೂಪರ್ ಸಚಿತ್ is
ನಾಟ್ ಅ ಗರ್ಲ್ ಆಶ್ಚರ್ಯ ಅವನು ഞാൻ പൊണ്ണന്നെ എണ്ണത് ഇടമുട്ട തോന്നിത്തു എനിക്ക് ഇത്ത ಗೊತ್ತಾയി പൊണ്ണ ಅತ್ತಂದು ಎನ್ನ ಪಿಕ್ಚರ್ದ ಗಾನ ಒಂಜಿ ಉಂಡು ಕಮರಿಯಾ ಲಾಗೆ ಕಮರ್ ಲಪಾಲಪ್ ಕರೇಲಾ ಕಮರ್ ಪನ್ನಗ ಬೇಸ್ ಲೈನ್ ಸೊಂಟ పొన్ను జోకల్లా ఉప్పంద ఆత ಶೋಕುಂಡಣ್ಣ ಕೆಲವು ಜನ ಮತ್ತೆ ಸೊಂಟ ಬರ್ತದ ಐಸ್ ಕ್ರೀಮ್ 2 ಟು ಹೀರೋಯಿನ್ ದ ಚಾನ್ಸ್ ಕಂಪ್ಲೀಟ್ ಉಂಡು ಕಂಪ್ಲೀಟ್ ಚಾನ್ಸ್ ಎಕ್ಸ್ಟ್ರಾರ್ಡಿನರಿ ಮೈಂಡ್ ಬ್ಲೋಯಿಂಗ್ ಪಟಾಖಾ ಪರ್ಫಾರ್ಮೆನ್ಸ್ ವಾ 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 ಒಂಜೆಡ್ದು ಮಿತ್ತು ಒಂಜಿ ಬಾರಿ ಪೊರ್ಲ ಗಂಟದ ಕಮೆಂಟ್ಸ್ ತಿಕ್ಕೊಂದು ನಿಕ್ಲೆ ಗಕೇರಿಗಾದ ನಮ್ಮ ಮೋಕೆದ ರಾಮ್ ಶೆಟ್ರ್ ದಾದ ಅನ್ ಬೇರೆ ಕೇನ್ಗಬಲೆ ಎಂಕ ಪಾತ್ರನ ಒಂಜಿ ಸದ್ದಾನೆ ತಿಕ್ಕೋಜಿ ದಯ ಪಂಡ ಮೂಜಿ ಜಡ್ಜಿನಕುಲ್ಲ ಈತು ಪುಗರಿಯರು ಪನ್ಪುನ ಆ ಪುಗರಿನ ಕೇಳಿದೆ ಎಂಕ ಖುಷಿ ಆಂಡ್ ದಯ ಪಂಡಗ ಫಸ್ಟ್ ಎಂಕ ಶಾಕ್ ವರ್ನೆ ನಮ್ಮ ಸಚಿನ್ ಯಾನ್ ಲಾಸ್ಟ್ ಮುಟ್ಟ ಏನದ್ರಿ ಪೊನ್ನೆ ಪಂಡದ ಎಂಚ ನಮ್ಮ ಪಾಕಿ ಎಗಡೆ ಪಂಡದ ಅಂಚ ಪಾತಿರ್ನ ಸೊರಡ್ದು ವಯಸ್ಸು ಪೂರ ಎಂಕ್ಲೆ ಪಂಡ ಒಂಜಿ ಪೊನ್ನೆ ಪಾತಿರ್ನಿ ಪಂಡದ ಅಂಡ್ ಎಡ್ಡೆ ಪೊನ್ನುಲ್ಲ ಸ್ಟೇಜಿನ ಬತ್ತನ ಎಡ್ಡೆ ಪಂಡ ಯಾನ್ ಪನ್ಪುಡಿತ್ತೆ ಅಂಡ ಒಂದು ತುನ ಸಚಿನ್ ಸೊ ಮಂಜೂರಾಯಿ ಸೂಪರ್ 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 ಮಾತೆಲ್ಲ ಪುಗರೇರಿ ಯಾನ್ಲ ಪುಗರ್ ಒಂದುಲ್ಲ ದಯ ಪಂಡಗ ಆಯನ ಒಂಜಿ ಕಾಮಿಡಿ ಮಲ್ಪೂರ್ ಮಾತೆಲ್ಲ ಕಾಮಿಡಿದ ಒಟ್ಟಿಗೆ ಪಂಚಿ ಉಂಡು ಪಂಚಿದ ಒಟ್ಟಿಗೆ ಒಂಜಿ ರಿಯಾಕ್ಷನ್ ಪಂಡದ ಒಂಜಿ ಉಪ್ಪುಂಡು ಆ ರಿಯಾಕ್ಷನ್ ಈತ್ ಪವರ್ಫುಲ್ ಈತ್ ಎಡ್ಡೆ ಈತ್ ಪಂಡ ಒಂಜಿ ಗ್ಯಾಪ್ ವರ ಚಾನ್ಸೇ ಕೊಡ್ತಿಜೆ ಪಂಡ ಆಡಿಯನ್ಸ್ಗೆ ಆಯ್ನೆ ತೂಡು ಬೊಕ್ಕರನ್ನು ತೂಯರ ಚಾನ್ಸ್ ಕೊರ್ಪುಜೆ ಪಂಡ ಅವು ಒಂಜಿ ನ್ಯಾಕ್ ಆರ್ಟಿಸ್ಟ್ ಏರಿಯಾಗ ಅಪ್ನ ಒಂಜಿ ನ್ಯಾಕ್ ಪಂಡ ಪೂರ ತೂಪುನಕ್ಲಿನ ಕಣ್ಣು ಎನ್ನ ಮೆತ್ತಡೆ ಪೋಟ್ ಪಂಡದು ಎಂಚಾನದ ಎದುರ್ದ ಡೈಲಾಗ್ ಪಂಡ ಮುಲ್ಪ ಮೂಮೆಂಟ್ ಮಲ್ತೊಂದುಳ್ಳೆ ಅವು ಒಂಜಿ ರಿಯಾಕ್ಷನ್ ಮಾಡ್ಬಂಡು ಎಷ್ಟು ಸೂಪರ್ ಸೂಪರ್ ಅಂಡ್ ಎನ್ನ ಪಿಕ್ಚರ್ ಸೂಪರ್ ಮಾಡ್ಬೆ ಆದ್ಬೋದು ನೆಕ್ಸ್ಟ್ ಪಿಕ್ಚರ್ ಕಾಮಿಡಿ ಮಲ್ಪನಾಗ ಡೆಫಿನೆಟ್ಲಿ ಡೆಫಿನೆಟ್ಲಿ ಎನ್ಮಾನು ಒರ್ಮನೆದ ಬುಕ್ಕಾನು ಅಂಜನೆ ರಾಮ್ ಶೆಟ್ರಿ ಸಚಿನ್ ತೂದು ದಾದ ಮಾತ ಕನಗಾಟುದು ಪೇರು ಪಂಡ ಅಂಚತ್ತೆ ಪಂಡ ನೆಕ್ಸ್ಟ್ ಪಿಕ್ಚರ್ ಹೀರೋಯಿನ್ ಮಾತ ಆವುಲಿಂದು ಸಚಿನ್ ಹೀರೋಯಿನ್ ಮಲ್ಪಡ ಸಾಧ್ಯ ಅದು ಇದು ಎನ್ನದು ಉಪ್ಪಾರು ನಿಂತ ಗೊತ್ತಾಗ ಹೀರೋಯಿನ್ ನೆಕ್ಸ್ಟ್ ಪಿಕ್ಚರ್ ದ ಪಾಕಿ ಉಂಡು ನೆಕ್ಸ್ಟ್ ಪಿಕ್ಚರ್ ಒಂಜಿ ಪಿಕ್ಚರ್ ಮಿಸ್ ಅಂಡ ನೆಕ್ಸ್ಟ್ ಪಿಕ್ಚರ್ ಪಾಕಿ ಹೇಳ್ತಂದು ಮಲ್ಪಡ ಎನ್ನ ಸಿಸ್ಟರ್ ನ ರೋಲ್ ಉಂಡೆ ರೂಪೇಶ್ ಮಲ್ಪಡ ಹೀರೋಯಿನ್ ಸರ್ ಹೀರೋ ಪಂಡರ ಹೀರೋಯಿನ್ ಪಂಡ ಹೀರೋಯಿನ್ ಹೀರೋಯಿನ್ ಪನ್ನೀರು ಬಾರಿ ಪೊರ್ಲ ಕಂಡು ಕಮೆಂಟ್ಸ್ ಮಾತ್ರ ತಿಕ್ಕೊಂಡು ಆ್ಯಂಡ್ ಕುಡೊಂಜಿ ನಮ್ಮ ಪ್ಯಾಕೇಜ್ ಚೀರ್ನ ವರ್ಷ ಇದೆ ಅನ್ನಂದು 26 ಅಂడి ఓకే ఆనాల 14 ఆండు నిన్ನೆ సైజ్ ఎల్లి అండ్ల అర్న కీర్తి బారి మనలో ఉండు బారి పొర్ల గంటడు మాతర్ల సేర్పాదు తెల్పాయరు ఉడలింజిన సోల్మేలు కేన్ ప్రాపర్టీస్ బలే తెలిపాలే ఎస్ఎల్ మూజత ಅಕೇರಿದ ಸುತ್ತದ ದುಂಬದ ಸುತ್ತು ಪನ್ನೆರಡು ನಾಡ ಸೆಮಿಫೈನಲ್ ಸುತ್ತುಡು ಪ್ರತಿ ಸಂಚಿಕೆಡು ತೆಲಿಕದ ತಮ್ಮನ ನಿಗ್ಲೆಕ್ ದಿಕ್ಕೊಂದು ತೆಲ್ತಿದು ಯಾವೊಂದು ಪನ್ಪುನಾಡೆ ಮುಟ್ಟ ತೆಲ್ಪ ಒಂದಿಲ್ಲ ಆತ ಬಂಜಿಬೇನ ಆಪುನಾಡೆ ಮುಟ್ಟ ತೆಲ್ಪ ಒಂದಿಲ್ಲ ಅವಂಜಿ ಮಾಮಲ್ಲ ಪೆರ್ಮೆದ ವಿಚಾರ ಈ ಒಂಜಿ ವೇದಿಕೆ ನಡತೊಂದು ಖಂಡಿತವಲ್ಲ ಇನ್ನಿತ ಸಂಚಿಕೆಯನ್ನು ಮುಗಿಪರ ಬೇಜಾರ ಆಪುಣ ದೇವಕ್ ಬಂಡ ಮುಗಿಪೋಡು ಇಜಿ ನಾಡ ಎಲ್ಲದ ಸಂಚಿಕೆಯನ್ನು ಆರಂಭ ಮಲ್ಪರ ಆಪು ಜಂಜಾದು ಇನಿ ಪಿತಡುನ ಪೊರ್ತುಡು ಪನ್ಪುನಂಚಿನ ವಿಚಾರದಾದ ಪನ್ನೆರಡು ನಾಡ ಈ ಪೊರ್ಲ ಗಂಟದ ವೇದಿಕೆ ನಿರ್ಮಾಣ ಆವಡು ನಾಡ ಸುಮಾರು ಜನ ಕಾರಣೀಭೂತರು ಮಹಾಪ್ರಾಯೋಜಕರು ಖೇನ್ ಪ್ರಾಪರ್ಟೀಸ್ ಅಗಲ ಬಗ್ಗೆ ಪನ್ನಡು ನಾಡ ಏರಗ್ ಮಾತ ಒಂಜಿ ಪೊರ್ಲ ಗಂಟದ ಇಲ್ಲ ಆವಡು ಬಂದ್ಪುಣಂಚಿನ ಮಾಮಲ್ಲ ಕನ ಉಪ್ಪುಂಡು ಐನ ಸಾಕಾರ ಮನ್ಪುಡು ನಾಡ ಉಡುಪಿನ ಶ್ರೀಕೃಷ್ಣ ಮಠ ಅಂಚನೆ ಬಸ್ ಸ್ಟ್ಯಾಂಡ್ ದ ಕೈತಲುಪ್ಪುನಂಚಿನ ಕಲ್ಸಂಕದ 4 ಮಾರ್ಗ ಸೇರು ನಲ್ಪ ನಿಲಯ ಪನ್ಪುನಂಚಿನ ಒಂಜಿ ಪ್ರಾಜೆಕ್ಟ್ ಆವೊಂದುಂಡು ಐನಾತು ಬೇಗ ಅವು ರೆಡಿ ಆವೊಂದುಂಡು 2 ಬೆಡ್ರೂಮ್ ಅಂಚನೆ 3 ಬೆಡ್ರೂಮ್ ದ ಇಲ್ಲಿ ನಿಕ್ಲೆಗೋಸ್ಕರ ಕಾತೊಂದುಂಡು ಐನಾತು ಬೇಗ ಖೇನ್ ಪ್ರಾಪರ್ಟೀಸ್ ಮೆಕ್ಲೇನ್ ಸಂಪರ್ಕ ಮನ್ಪುಲೆ ಇನ್ನಿತ ಕಾರ್ಯಕ್ರಮ ಮುಗಿಪಿನಗು ತುಂಬು ಸುಲ್ಮೆ ಸಂದ ಒಂದಿಲ್ಲ ಖೇನ್ ಪ್ರಾಪರ್ಟೀಸ್ ಸಿಟಡೆಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ರಾಯಲ್ ಗ್ರೂಮ್ ಸಿಮೆಂಟರ್ ಮೆಕ್ಲೆಗ್ ಮಾತ ಉಡಲ್ ಇಂಜಿನ ಸೊಲ್ಮೆನು ಇನ್ನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿತೊಂದಿಲ್ಲ ನನ್ನ ದುಂಬದ ಸಂಚಿಕೆ ಖಂಡಿತವಾದ ನನಾದ ತೆಲಿಗೆ ನಿಕ್ಲೆಗೋಸ್ಕರ ಕಾತೊಂದು ಪುಡು ಆಣ ನಿಕ್ಲೆ ಕಾತು ಕುಲ್ಲದು ತೂವೊಂದು ಪೊಡು ನಮ್ಮ ಟಿವಿ What a comedy!